ಎಂಚೊಲ್ಲಾರು ಯಾನು ಇನ್ನಿ ಮಸ್ತ್ ಖುಷಿ ಇಟ್ಟುಲ್ಲೆ ಎಂಜಿನ ಗೊತ್ತುಂಡೆ ಮಸ್ತ್ ಪಂಡ ಮಸ್ತ್ ಖುಷಿ ಇಟ್ಟುಲ್ಲೆ ಎಂಚಿನ ಪಂಡ ಎಂಕ್ ಬಿಗ್ ಬಾಸ್ ಬಾರಲೇ ಇದ್ದೇರಿ ನಾನು ಅಂಚಾದ್ದು ಬಾರಿ ಖುಷಿ ಇಟ್ಟುಲ್ಲೆ ಬೊಕ್ಕ ಏರ್ಪುರ ಪೋಪುನೊಂದು ಬಣ್ಣಂಡ ಯಾನ್ಲ ಇಲ್ಲ ಅಲ್ದೆ ಎಂಕು ರಡ್ಜನ ಪೋವಂದುಲ್ಲ ಮಾತೆರ್ಲ ಸುದೀಪ್ ಸರ್ ಎಂಜಿನ ಮಲ್ದೇರು ಬಂಡ ಯಡನ್ ನಮ್ಮ ಇಲ್ಲ ಅಲ್ದು ಅರ್ಜನ ಬಿಗ್ ಬಾಸ್ಗಳೇ ಇದ್ದೇರು ಅವು ಏರೇನುಂದಿ ಲಾಸ್ಟ್ ಪನ್ಪೆ ಬೊಕ್ಕ ಎಂಜಿನ ಬಂಡ ಎಂಕೊಂಜಿ ಯೂಟ್ಯೂಬರ್ ಸುನೀತ ಮೆರ್ನ ಯೂಟ್ಯೂಬ್ ಚಾನಲ್ ತೂದ್ದು ಎಂಕ್ ಭಾರಿ ಒಂಜಿ ಖುಷಿ ಆಂಡ್ ದಾಯ ಗೊತ್ತುಂಡೆ ಆರೊಂಜಿ ಯಾನ್ ಕೋಡೆ ತೂಯಿನಿ ವೀಡಿಯೋನು ಅರೇಪ ಪಾಡ್ದೆ ಇರಂದು ಗೊತ್ತು ಜನ ಕೋಡೆ ಯಾನ್ ಅರ್ನ ಯೂಟ್ಯೂಬ್ ಚಾನಲ್ ತುಯ್ಯೆ ಐಟ್ ಆರೊಂಜಿ ಪಂದಿತ್ತೇರು ತುಳುಟ್ಟು ಒಂಜಿ ಬಿಗ್ ಬಾಸ್ ಮಲ್ತದು ಕುಡ್ಲಾಡ್ ಮೀನಿ ಪಾಡ್ದು ಎಡ್ಡೆ ಭಾರಿ ಎಡ್ಡೆ ಎತ್ತನಂದು ಸತ್ಯ ಆರು ಪನ್ಯ ಪಾತೆರ ನಿಜವಾದ್ಲ ಸತ್ಯ ದಾಯ ಬಣ್ಣ ನಮ್ಮ ತುಳುವೇರ್ದಲ್ಲ ಕಮ್ಮಿ ಇಜ್ಜ ನಮ್ಮ ಉಡುಪಿ ಕುಡ್ಲ ಪಂಡ ಮಸ್ತ್ ತುಳುವೇರು ಮಸ್ತ್ ಉಲ್ಲೇರು ನಮ್ಮನ್ನ ಈ ತುಳುವೇರ್ನೊಂಜಿ ಒಂದು ರಾಸಿ ಉಂಡು ನಿಜವಾದಲ್ಲ ನಮ್ಮ ಇತ್ತ ಎಲ್ಲಿಪ್ಪನಾಗ ಸಾಲೆ ಪೋದು ಒಂತೆ ಚೂರು ಅಲ್ಪ ಸ್ವಲ್ಪ ಬರವು ಒಂದು ಬನ್ಲೆಕ್ಕ ಚೂರು ಬರವು ಕಲ್ತದು ನಮ್ಮ ಬೊಕ್ಕ ಬೀಡಿಗಟ್ಟರ್ನ ಬೀಜದ ಕಂಪಿನ್ಗ ಮೀನು ಪಾರ ಸುರು ಮಾಲ್ತಂಡ ಬೊಕ್ಕ ತುಳು ಪಾತೆರ್ನೇ ಮರತ್ತು ಬಿಡುಪ್ಪ ನಮ್ಮ ಅಂಚದು ಸಾರಿ ಕನ್ನಡ ಪಾತೆರ್ನ ಮರತ್ತು ಬಿಡುಪ್ಪ ನಮ್ಮ ಕನ್ನಡ ಪಾತೆರು ಬೊಕ್ಕ ತುಳುವೇ ಪಾತೆರುವ ನಮ್ಮ ಊರುಡು ಪಂಡ ನಮ್ಮ ತುಳುವೇರೆಗ್ದಾಲ ಕಮ್ಮಿ ಇಜ್ಜಿ ನಿಜವಾದ್ಲ ಆರು ಪನ್ಯ ಪಾತೆರ ನಿಜವಾದ್ಲ ಸತ್ಯ ಅಂದಾಂಡು ಎಂಕ್ ಭಾರಿ ಖುಷಿ ಆಂಡ್ ತುಳುಟು ಒಂಜಿ ಬಿಗ್ ಬಾಸ್ ತೀಯಡ್ಡ ಮಸ್ತ್ ಜನ ತುಳುವೇರೆಗ್ ಒಂಜಿ ಅವಕಾಶ ತಿಕ್ಕೊಂಡು ಪಂಡ ಈ ಇಂದು ಎಂಜಿನ ಪಂಡ ಇತ್ತ ರಂಜಿತ ಶೆಟ್ಟಿ ಪೂರ ಪೋತೋಲು ಅಲೆಗ್ ತುಳು ಬತ್ತಿಜಿಂಡಲ್ಲ ಅಲ್ಲ ಇಂಗ್ಲೀಷ್ ಬರ್ಪುಂಡು ಅಲೆಗ್ ಇಂಗ್ಲೀಷ್ ಡಾಲ್ ಮಸ್ತ್ ಹುಷಾರುಲ್ಲು ಅಲ್ಲ ಇಂಗ್ಲೀಷ್ ಮಸ್ತ್ ಸರುಲ್ಲು ಅಲ್ಲ ಅಂಚಾದಿಪ್ಪದು ನಮ್ಮ ತುಳುವೇರೆಗ್ಲ ಮಸ್ತ್ ಒಂಜಿ ಅವಕಾಶ ತಿಕ್ಕೊಂಡು ಪಂಡ ಈ ಸುದೀಪ್ ಸರ್ಗ್ ತುಳು ಬತ್ತಿಜಿಂಡಲ್ಲ ಬೇತೇರೆನಾಂಡಲೊಂಜಿ ಬೇರಾಂಡಲೊಂಜಿ ಅವು ಒಂಜಿ ಎಂಕ್ ಮಸ್ತ್ ಇಷ್ಟ ಬಿಗ್ ಬಾಸ್ ತುಳುಟಾಂಡ ಖಂಡಿತ ಪೋಲಿ ಎಂಕ್ಲ ಬಂಡದು ಇಷ್ಟನೇ ಎಂಕ್ ಪಂಡ ನಮಕ್ ಅವಕಾಶ ತಿಕ್ಕಂಡ ಪಾತೆರೆ ಬಲ್ಲಿಂದಿಜ್ಜಿ ಕನ್ನಡ ಒಂಚೂರು ಅಬ್ಲ ಆಪುಂಡು ಪಂಡ ಕನ್ನಡ ಸರಿ ಪಾತೆರ್ರೆ ನಮಕ್ ಏತು ಬಂಡಲ ಆಪುಜ್ಜಿ ಅಂಚಾದಿಪ್ಪನಾಗ ಬೊಕ್ಕಲ ಮಲ್ಲ ಮಲ್ಲ ಆ್ಯಕ್ಟರ್ ನಕ್ಲನೆ ಎದುರು ನಮ್ಮ ಒಂಜಿ ಇದು ಬಜಿ ಎಲ್ಲಿ ಒಂಜಿ ಎಲ್ಲಿ ಹಾಕ್ಲಿ ಮಂಡ ಪ್ರಾಡ್ ಎಲ್ಲಿ ಅತ್ತು ದಾಲ ಒಂಜಿ ಗೊತ್ತುಜ್ಜಂದ ಅಕ್ಲನೆ ಎದುರು ಉಂತನಾಗನೆ ಒಂಥರ ಪೋಡ್ಗಿ ಅವು ನಮ್ಮ ಕಂಚಮನ ಒಂದುಲ್ಲೇನ ಅಂಡ ಯಾಂದ ಇರೋಡು ಉಂತ ಎಂಕ್ ಸುದೀಪ್ ಸಾರ್ ಡೇಪಂಡ್ಲೋರ ಪಾತೆರೋಡು ಬಿಗ್ ಬಾಸ್ ಪೋತೋಲಿ ಇತ್ತ ಕಾಂಡೆ ಪೋದು ಬೈಯಡ್ ಬತ್ತನಲ್ಲ ಮಲ್ಲೆ ಜ್ವರ ಪೋತೋಲಿಂದ ಆಸೆ ಅಂಚು ಪೋಂಡಲ ಎಡ್ಡೆ ಅತ್ತು ಒಂಜಿ ನಮ್ಮನ್ನ ರಕ್ಷಿತಾ ಶೆಟ್ಟಿನ ಕುಡೋರಲ್ಲ ಎತ್ತೇರು ಅಲ್ಲಿ ಪಾಪ ಪೊನ್ನು ಗೆಂದದು ಬತ್ತೊಳ್ದ ಯಾವ ಒಂದು ಯಾನ್ಲ ನಟ್ಟೊಂದುಲ್ಲೆ ಅಂಚದು ಪುನಗ ಎನ್ನ ಲೇಯ್ದಿರ್ದು ಹೊಂಡೆ ಯಾನ್ ಪನ್ಪೆ ಏರೇನು ಪೂರ ಲೇಯ್ದನಂದ ಅಂಚ ಸುನೀತಕ್ಕ ಯೂಟ್ಯೂಬರ್ ಸುನೀತಕ್ಕ ಪನ್ಲೆಕ್ಕನೆ ಅರ್ನೊಂಜಿ ಬಾಯ್ದ ಪೊಲ್ಸು ದಂಡಲ ಒಂಜಿ ಬಿಗ್ ಬಾಸ್ ದ ಲೆಕ್ಕನೆ ಕುಡ್ಲಾಡು ಒಂಜಿ ಆಂಡ ಯಾವೊಂದು ಮಾತೆರೆಗ್ಲು ಒಂಜಿ ಅವಕಾಶ ಪಾರೆ ಪಂಡ ಈ ಟೈಮ್ ಏತ್ ಟೈಮ್ ಉಂಡು ತುಲೆ ಆತ ಟೈಮ್ ಉರ್ದು ಬೊಕ್ಕ ಕುಡೋರಿಯಾಗ ಒಂಜಿ ಅವಕಾಶ ತಿಕ್ಕಂಡ ನಮಕ್ಲ ಒಂಜಿ ಬರ್ಪ ಬಂಡದು ಒಂಜಿ ಪನ್ನುಂಡ ನಮ್ಮನ್ಲ ಒಂಜಿ ಲೆತ್ತೇಡ್ಡ ನಮಕ್ಲ ಪೋಲಿ ನಮಕ್ಲ ಟ್ಯಾಲೆಂಟ್ ಉಂಡು ದಾಲ ಆತಲ ಪೋದು ದಾಲ ಮಲ್ಪರೆ ಬಲ್ಲಿಂದಿಜ್ಜಿ ನಮ್ಮಲ ತುಲೆ ಈ ಅಲ್ಲಿದಾಕಲ್ ಪೆತ್ತ ಸಾಂಕುವೇರು ಪಜೀರ್ ಕೆತ್ತುವೇರು ಬೊರಿಪ್ಪೇರು ಏತ್ ಬೇಲೆ ಮಲ್ಪುಜೇರು ಮಸ್ತ್ ಬೇಲೆ ಮಲ್ಪುವೇರು ಎಲ್ಲಿಲ್ಲೆ ಪೊಂಜೋಕಲ್ಲ ಮಲ್ಪ ನಮಲ ಕನ್ನಕ್ಕಲ್ಲ ಪೂರ ಬೇಲೆ ಮಲ್ಪ ನಮಕ್ ಪೂರ ಬೇಲೆಲ್ಲ ಗೊತ್ತುಂಡು ಅಂಚ ಮಾತಲೊಂಜಿ ಐಟ್ಲೊಂಜಿ ಪೂರ ಗೊಬ್ಬನ ಒಂದು ಎಂಚಿನ ಉತ್ತರನ ಎದುರು ಕತ್ತೆ ಒಂದು ಪೂರ ದೀಂಡ ತುಳುಟು ಗ್ಯಾರಂಟಿ ನಮಕ್ ಪೋಲಿ ಮಸ್ತ್ ಟ್ಯಾಂಕ್ಸ್ ಸುನೀತಕ್ಕ ಹಿರೇಗೆ ಪಂಡ ಯಾನ್ ಅರ್ನ ಯೂಟ್ಯೂಬ್ ಚಾನಲ್ ತೂದು ಯಾನ್
ಸಮೃದ್ಧಿ ಯೂಟ್ಯೂಬ್ ಚಾನಲ್ ಸುನೀತಕ್ಕ ಅರ್ನ ಯೂಟ್ಯೂಬ್ ಚಾನಲ್ ತೂದೆ ಯಾನ್ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಾಡ್ತೀನಿ ಎಂಕಲ ಮಲ್ಪೋಡು ಬಂಡದ ಐಕ್ಯಾಗೋಸ್ಕರ ಪನ್ನೊಂದುಲ್ಲೇನು ಮಾತೆರ್ಲೊಂದು ಯೂಟ್ಯೂಬ್ ಚಾನಲ್ ಚಾಲ್ ಮಲ್ಪುಲೆ ಮಾತೆರ್ಲ ನಿಕ್ಲೆಗ್ ಚೂರು ಚೂರು ತೂಪೇರು ರೀಚ್ ಆವೊಂದಿಜ್ಜಿ 200-300 ಜನ ತೂಪೇರು ಅಯ್ಯೋ ಫಸ್ಟ್ ಪಾಡ್ನಾಗ ಎಂಕಲ್ನ 25 ಜನ ತೂತುನಾಲ ಉಂಡು ಯೂಟ್ಯೂಬ್ ಚಾನಲ್ ಒಂಜಿ ವೀಡಿಯೋನು 25 ಜನ ತೂತುನಾಲ ಉಂಡು 20 ಜನ ತೂತುನಾಲ ಉಂಡು ಯೂಟ್ಯೂಬರು 20 ಜನ ತೂದಾಯಿ ನಾನು ಡಿಲೀಟ್ ಮಾಡಿದಾಲ ಉಂಡು ಮಸ್ತ್ ವೀಡಿಯೋನು 15 ಜನ ತೂತುನ ಪೂರ ಯೂಟ್ಯೂಬು ಒಂಜಿ ವೀಡಿಯೋ ಪಾಡಿನೇನು ಉಂಡು ಅಂಚಾಂಡೆ ಎಂಕುಲು 80,000 ಜನ ಸಬ್ಸ್ಕ್ರೈಬರ್ ಆವಡ್ನಾಂಡೆ ಬಂಗ ಬೈದ ಬಂದು ಅವು ಎಂಕ್ಲೆಗೇ ಗೊತ್ತು ಅವು ಮಾತೆರೆಗ್ಲಿ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಲ್ತಿನಾಕ್ಲಿಗೆ ಒಂದ್ಸಾರ ಆವಾರೆ ಏರೇರ್ನ ಕೈಕಾರೆ ಎನ್ನೊಂದು ಯೂಟ್ಯೂಬ್ ಚಾನಲ್ ಉಂಡೆ ಆಮೇಲೆ ಪನ್ಪುನ್ ಬೊಕ್ಕರಿ ಯಾಕೆ ಡೆಡ್ ಜತ್ತ ಅಂತ ಎನ್ನೊಂದು ಯೂಟ್ಯೂಬ್ ಚಾನಲ್ ಉಂಡು ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂತ ಕೂಡ ವಾಯ್ಸ್ ಮೆಸೇಜ್ ಮಲ್ತು ಪಾಡು ನಿತ್ತನಾಕ್ಲೆ ಪೂರ ವೀಡಿಯೋ ಕಡ ಪೂರ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಎಂದು ಏತೋ ಬಂಗ ಬತ್ತದ್ದು ಅಲ್ಲೇ ತುಲ್ತದ್ದು ಬೊಲ್ನೆ ತಿಕ್ಕುನ್ಗೆ ಲಂಚ ಏತೋ ಬಂಗ ಬೈದ ನಮ್ಮ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಲ್ಪಾರ ಅಂಚದು ಪುನಗ ಅವೊಂಜಿ ನಮ್ಮ ಒಂಜಿ ಚಾನಲ್ ಬಂಡದೈಟ್ ಒಂಜಿ ಏತು ಪ್ರೀತಿ ಉಂಡು ಮಸ್ತ್ ಪ್ರೀತಿ ಬೋಡು ನಮ್ಮ ಒಂಜಿ ಮಲ್ಪುನ ಬೇಲೆಡು ಆತೇ ಪ್ರೀತಿ ಬೋಡು ವರನಿ ದುಡ್ಡ ಓಡು ಬಂಡದತ್ತು ಎಂಕ್ಲೆಗ್ 3 ವರ್ಷ ಅವೊಂದು ಬತ್ತುಂಡು ಯೂಟ್ಯೂಬ್ ಚಾನಲ್ ಎಂಕ್ಲೆ 1 ರೂಪಾಯಿ ತಿಕ್ಕಿ ಇಜ್ಜಿ ಅಂಡ ಬೈದುಂಡು ದುಡ್ಡು ನಮಕ್ ಬೂರ್ದುನೆಲ್ಲ ದೆಪ್ಪರೆ ಎಂಚಂದು ಒಂದು ಇಜ್ಜಿ ಎಂಚಂದು ಗೊತ್ತುಜ್ಜಿ 14 ತಾರೀಕಿಗೆ ನಿಕ್ಲಿನ ಅಕೌಂಟ್ಗೆ ಬೂರ್ನೊಂದು ಯೂಟ್ಯೂಬುಡು ಮೆಸೇಜ್ ಪಾಡೊಂದುಲ್ಲೇರು ಅಂಡ ಬೂರು ಒಂದಿಜ್ಜಿ ಅವು ಎಂಚಂದು ಎಂಕ್ ಗೊತ್ತಾವೊಂದಿಜ್ಜಿ ಫಸ್ಟ್ದ ಪೇಮೆಂಟ್ ಎಂಕ್ ಬೂರು ಒಂದಿಜ್ಜಿ ಎಂಚಂದು ಗೊತ್ತಾವೊಂದಿಜ್ಜಿ ಹೆಚ್ಚಂಟ ಪಂಡ ಎಂಚದಾದಂದು ನಾನೊಂಜಿ ನಕ್ಕನ ಮಗಟ ಮೀನು ತೊಜ್ಪಾದ ಎಂಚಿನ ಮಲ್ಪೋಡು ಬಂಡದು ನನ್ನ ಗೊತ್ತಾವಡಾದ್ರೆ ಐಕೋಸ್ಕರ ಪನೊಂದುಲ್ಲ ನಿಕುಲ್ಲ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಲ್ಪುಲೆ ನಮಕೊಂಜಿ ಎಂಚಿನಂಡು ಒಂಜಿ ಅವಕಾಶ ಖಂಡಿತ ತಿಕ್ಕುಂದು ಎಂಕೊಂಜಿ ಬಾರಿ ಒಂಜಿ ಆಸೆ ಉಂಡು ಹೂವಾಂಡಲ ಒಂಜಿ ಅವಕಾಶ ಒಯ್ಟಾಂಡಲ ನಮ್ಮನ ಒಂಜಿ ಒಯ್ಕಾಂಡಲ ಒಂಜಿ ಲೆತ್ತದು ಒಂಜಿ ಇಂಚಿನ ಎಕ್ಕಂಡಲ ಒಂಜಿ ಲೆತ್ತದು ನಮ್ಮನ್ಲ ಒಂಜಿ ಗುರುತಿಸವೇರು ಪನ್ಪಿನ ಒಂಜಿ ಎಂಕ್ ಆಸೆ ಎಂಕ್ ಎರಾಂಡ್ಲ ಒಂಜಿ ನಮ್ಮನ್ಲ ಯೂಟ್ಯೂಬರ್ನಕ್ಲಿ ತೆಲಿಲ್ಯ ಪಂಡ ಎಲ್ಯ ಅಲಿಲು ಸೇವೆ ಅಂದ್ ಪನ್ಪೇರು ಅಂಚ ಎಲ್ಯ ಯೂಟ್ಯೂಬರ್ನಕ್ಲಿ ನಮ್ಮ ಮಸ್ತ್ ಎಲ್ಲಿ ಈತೆಟ್ಟುಲ್ಲ ಒಕ್ಕ ಆತೆಗೆ ಪೋಯಿನಿ ಒಂತೆಂಡಲ ಮಿತ್ತು ಈ ರಕ್ಷಿತ ನಕ್ಲ್ ಲೆಕ್ಕ ಪುರತ್ತು ಒಂದು ಚೂರು ಅಂಡ್ಲ ಮಿತ್ತು ಪೋಯಿನಿ ಹೇಪಂಡಲ ನಾನು ಒಂಜಿ 2-3 ವರ್ಷ 4 ವರ್ಷ ಆಯ್ನಾಂಡಲ ಎಂಕ್ಲೇನು ಇಟ್ಕಾಂಡಲ ಒಂಜಿ ಪ್ರೋಗ್ರಾಮ್ ಲೆತ್ತದು ಒಂಜಿ ಯೂಟ್ಯೂಬರ್ನಕ್ಲು ಬಂಡದು ಎಂಕ್ಲೇನ್ಲ ಸುನೀತಕ್ಕನ್ ಎನನ್ನು ಅರ್ನ ಮೆಗ್ದಿ ಯೂಟ್ಯೂಬ್ ಚಾನಲ್ ಓಪನ್ ಮಲ್ದೇರು ಅರೆಲ್ಲ ಪನೊಂದುಲ್ಲೇನು ಬಂಡ ನಮ್ಮೈತೆ 80,000 ಜನ ಸಬ್ಸ್ಕ್ರೈಬರ್ನ ಹಾಕಲು ಇತ್ತನ್ನಾಕಲ್ ಇತ್ತ 1,000 1,2,000 2,000 3,000 ಇತ್ತನಾಕಲ್ ನಮರ್ದುಂ ಪೋಪುನ ಚಾನ್ಸ್ಲ ಉಂಡುದಲ್ಲ ಅಂಚ ನಮ್ಮನೆ ಒಂಜಿ ಮಲ್ಲ ಯೂಟ್ಯೂಬರ್ನಕ್ಲತ್ ನಮ್ಮ ಎಲ್ಯ ಒಂಜಿ ಸೂತೇಟ್ಗೆದಾತು ಮಲ್ಲ ಎಲ್ಯ ಅಂಚ ಏಪಂಡಲ ಇಂಕೊಂಜಿ ಆಸೆ ಏಪಂಡಲ ಎಂಕ್ಲೇನ್ಲ ಒಂಜಿ ಯೂಟ್ಯೂಬರ್ ಬಂಡದ್ದು ಒಂದು ಗುರುತಿಸವನ ಅಂಚಿನ ಒಂಜಿ ಅವಕಾಶ ಎಂಕ್ಲೆಲ್ಲ ತಿಕ್ಕಂಡೆ ಅವು 1,000 ಜನತ್ತ ನಡುಟು ಬಂಡದ್ದು ಎಂಕ್ ಭಾರಿ ಆಸೆ ಉಂಡು ಅವು ನಮ್ಮ ಎನ್ನಿನ ಆಪುಂಡೆ ಅವಿನ ನಮ್ಮ ಎನ್ನನಾಗ ಈಶ್ವರ ದೇವರು ತತ್ತಾಸ್ತುಂದು ಪನ್ಪೇರಿಗೆ ನಿಕ್ಕಲು ಎನ್ನಿಲಕನ ಆಡುದು ಅವಳ ಯಾನ್ ಎನ್ನಿನ ಊಲ ಆಪುಂಡು ಯಾನ್ ಒವು ಎನ್ನಿಯ ಅವು ನಿಗಾಂಟು ಎಂಕ್ ಆಪುಂಡು ಬೊಕ್ಕ ಎನ್ನಾನು ಬಿಗ್ ಬಾಸ್ಗೆ ಲೇದೇರು ಪನೊಂದುಲ್ಲ ಇಂಕ್ ಭಾರಿ ಖುಷಿ ಅವನ್ನುಂಡು ಅವು ಏರ್ ಪೂರ ಅಂದು ಅನ್ನಿಕ್ಲೆಗಿತ್ತ ಪನ್ಪೆ ಏರೇನು ಪೂರ ಅಂದು ಎನ್ನಾನ್ಲ ಸುದೀಪ್ ಸರ್ಗೆ ಪ್ರಾಣಿಲು ಬಂಡ ಭಾರಿ ಇಷ್ಟಾಗೆ ಅಂಚೆ ಎನ್ನಾನ್ಲ ಮ್ಯಾನ್ಲ ಲೇದು ಲಕ್ಕಂಬೆ ಓ ಅಂಚ ಪರವಲ್ಲಿ ಅಪ್ಪು ಅಲ್ಲ ಅಕ್ಕಲ್ ಪನ್ವೇರಿ ಇಂಚ ನಂಬಿ ಪೋದವಲು ಇಂಜಿನ ಮಲ್ಪು ಎಂದು ಎನ್ನಾನ್ಲ ಮ್ಯಾನ್ಲ ಟೂಲಿ ಎನ್ನೆಲ್ಲ ರೂಬಿನ್ಲೇ ಇದ್ದೇರು ಬಿಗ್ ಬಾಸ್ಗೆ ಓಕೆನಾ ಬಿಗ್ ಬಾಸ್ಗೆ ಪೋಯಾ ರೂಬಿ ಪೋಯಾ ತುಲೆ ಪೋಯಿಗೆ ಸುದೀಪ್ ಸರ್ಗೆ ಪ್ರಾಣಿಲು ಬಂಡ ಮಸ್ತ್ ಇಷ್ಟಾಗೆ ಅಂಚೆ ಎನ್ನಲ್ಲ ರೂಬಿನ್ಲೇ ಇದ್ದೇರು ಈರ್ಲ ಬಾಲ್ಯ ಈರ್ನ ರೂಬಿನ್ಲೇ ತೊಂದಲ್ಲೆಂದು ಅಂತೇರು ಎಂಕ್ಲು ಬಿಗ್ ಬಾಸ್ ಪೋಪ ಅಲ್ಪ ಎಂಜಿನ ಪೂರ ಮಲ್ಪು ಅನ್ನಿಕುಲ್ ತೂಲೆ ಎಂಕ್ ಕೋಡೆ ಫೋನ್ ಮಾಲ್ತು ಪಂಡ್ಯಕ್ಕೆ ನಿದ್ರೆ ಬೂರ್ದುಂಜಿ ಎಲ್ಲಿಪ್ಪನಾಗ ನಮ್ಮ ಆಟೋ ಪೋಯಿ ಬಿನ್ನೇರ್ ಲೆಕ್ಕ ಪೋಯಿ ಬಂಡದ್ದು ನಮ್ಮ ಅಮ್ಮ ಮಂಗೆ ಆಲ್ತು ಅಂತೇದು ಲಂಚ ಪೋಯಾ ಅವನ್ಲೆ ನಾಳೆ ಬಿದಾಯ ಇಡ್ಲೆ ರೂಬಿ ಆಗೆಲ್ಲ ಮಸ್ತ್ ನಾಳೆ ಬಿದಾಯ ಬಾಡಿ ಆ ಒಂದು ಪೋಯೆ ಬಿಗ್ ಬಾಸ್ಗೆ ಪೋಯಾ
किसकरले अब किसकरले नाही तुले हाकलेन तुले सबस्क्राईबर नाकलेन ना मना ಈ ವರ್ಷ ನಾಕ್ಲೇನು ತೂಲೆನೆ ಹಾಂ ಪೋಯ್ಗೆ ಎಂಕುಲ್ ಪೋಪ ಬಿಗ್ ಬಾಸ್ಗೆ ನಿಕುಲ್ ಬಲ್ಲೆ ನನ್ನ ಅಮ್ಮಗ ಮಸ್ತ್ ಹೆಲ್ಪ್ ಮಲ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬೊಕ್ಕ ಕಮೆಂಟ್ ಕೂಡ ಪಾಡ್ಲೆ ಬನ್ನಿ ಕಮೆಂಟ್ ಪಾಡ್ಲೆ ಅಲ್ಲೇ ಪಾತಿರೊಂದುಲ್ಲ ಅಲ್ಲಿ ತೂಲೆ ಕಮೆಂಟ್ ಪಾಡ್ಲೆ ಲೈಕ್ ಕೊರ್ಲೆ ರೂಬಿನ ಬಗ್ಗೆ ಕಮೆಂಟ್ ಪಾಡ್ಲೆ ರೂಬಿನ ಬಗ್ಗೆ ಪಾಡ್ಲೆ ಪನ್ನೊಂದುಲ್ಲೆ ಪಾಡ್ಲೆ ಅಂದು ಅನ್ನೆನ್ನ ಅಂಚೆಂಕುಲು ಬಿಗ್ ಬಾಸ್ ಪೋಂದುಲ್ಲ ನನ್ನಲ್ಲಿ ಒಂಜಿ ವಾರ ಉಂಡು ಐಕ್ ಪೂರ ರೆಡಿ ಅಪ್ಪ ಬಿಗ್ ಬಾಸ್ ಪಾರೆ ಎಂಕ್ಲೆಲ್ಲ ಲೆಪ್ಪೆರಾತೆ ಪಂಡಲ್ಲ ಎಂಗ್ಳು ಪೋಂದುಲ್ಲ ಸುಳ್ಳಾತು ರೂಬಿಲ ಅನ್ಲ ಪೋಂದುಲ್ಲ ತೂಲೆ ಈ ಅಂಚೆನೆ ಏರ್ಪುರ ಎನ್ನ ಯೂಟ್ಯೂಬ್ ಚಾನಲ್ ಫಸ್ಟ್ ಟೈಮ್ ತೂವೊಂದುಲ್ಲರ ಅಕ್ಲೊಂದು ಸಬ್ಸ್ಕ್ರೈಬ್ ಮಲ್ತದು ತೂಲೆ ಲೈಕ್ ಕಮ್ಮಿ ಆಪುಂಡು ಮಸ್ತ್ ಲೈಕ್ ಕೊರ್ಲೆ ಬೊಕ್ಕ ಆಯ್ನಾತ್ ಕಾಮಿಡಿ ವೀಡಿಯೋ ಮಲ್ಪಾರೆ ಟ್ರೈ ಮಲ್ಪೆ ನಂಗೆ ಕಮೆಂಟ್ಲ ಬೈದಂಡ ಮೇಡಮ್ ಇರು ಕಾಮಿಡಿ ವೀಡಿಯೋ ಮಲ್ಪುಲೆ ಮಸ್ತ್ ಕಾಮಿಡಿ ಮಲ್ಪುಲೆ ಇರು ಅಂಚೆ ಅಂದು ಮಸ್ತ್ ಕಾಮಿಡಿ ಮಲ್ಪಾರ ಆಪುಜ್ಜಿ ಅಂಡ ಸಾಧಾರಣ ಅಂಡಲ್ಲ ಕಾಮಿಡಿ ವೀಡಿಯೋ ಮಲ್ತದ್ದು ಯಾನ್ ಪಾಡ್ವೆ ನನ್ನ ಎಡ್ಡೆಡ್ಡೆ ವೀಡಿಯೋ ಮಲ್ತು ಪಾಡ್ವೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಯಾನ್ ಪಾಡ್ನೆ ವೀಡಿಯೋನು ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ಪಾರ ನಿಕ್ಲೆಗ್ ದುಂಬೆ ರೀಚ್ ಆಪುಂಡು ಯಾನ್ ಪಾಡ್ನೆ ವೀಡಿಯೋ ಅಂಚದುಪ್ಪನಾಗ ಮಸ್ತ್ ಲೈಕ್ ಕೊರ್ಲೆ ಮಸ್ತ್ ಕಮೆಂಟ್ ಕೂಡ ಮಲ್ಪುಲೆ ಬಾಯ್ ಫ್ರೆಂಡ್ಸ್ ಬಾಯ್.